ನಮಸ್ಕಾರ ಮತ್ತೆ ರೆಗ್ಲ ಎಂಚಲ್ಲರು ಇನ್ನೇನಂಜಿ ಸ್ವೀಟ್ ರೆಸಿಪಿ ನಿಕ್ಲೊಟ್ಟು ಶೇರ್ ಮಂತೊಂದುರ್ಲೆ ಕುಂಬಳದ ಹಲ್ವಾ ಕಾಶಿ ಹಲ್ವಾ ಅಂದ್ಲ ಪನ್ಪೇರು ಏನ್ ಮುಲ್ಪ ಒಂಜಿ ತುಂಡು ಕುಂಬಳದ ಭಾಗದೆ ತೊಂದೆ ಸುರುಕು ನಮ ನೆತ್ತ ಬೊಂಡು ದೆಪ್ಪುಡು ಬಿತ್ತದ ಭಾಗನ ನೆತ್ತ ಬೊಂಡದ ಭಾಗ ಒಂಚೂರು ಕೈಪಂಡು ಐಕೋಸ್ಕರ ಏನು ಮುಲ್ಪ ತರ್ತ್ಗೆ ಎತ್ತೊಂದಿರ್ಲೆ ನನ್ನ ನೆತ್ತ ಅಡಿ ಭಾಗಲ್ ನಂಚಿನಿ ಇಂಚ ಬಿಸತಿಡೆ ಮೆಲ್ಲ ದೆತ್ತರಂಡ ಅಂಡು ಇಂಚೆನೆ ಮಾತ ತುಂಡು ಲಗ್ಗೆತ್ತದ ಐಬೊಕ್ಕ ಒಂದೇನಿಂಚ ತುರಿ ಮನೆಟ್ಟು ತುರಿಯೋಡು ನನ್ನ ಮುಲ್ಪ ಬಣಲೆಗೆ ಒಂಜಿ ಚಮಚದಾತು ತುಪ್ಪ ಪಾಡೊಂದುಲ್ಲೆ ಮಲ್ಲ ಚಮಚಡ್ ತುಪ್ಪ ಬೆಚ್ಚಾಯ್ಬಕ್ಕ ಒಂಜಿ ಚೂರು ಗೋಡಂಬಿ ಅಂಚಿನ ಒಂಚೂರು ಕಟ್ ಮಲ್ದಿನ ಬಾದಾಮ್ ಪಾಡೊಂದುಲ್ಲೆ ನೆಕ್ ಬೋಡ ದ್ರಾಕ್ಷಿಲ ಪಾಡೊಲ್ಲಿ ಅಂಡ ಕಾಶಿ ಹಲ್ವಾಗ ದ್ರಾಕ್ಷಿ ಪಾಡೋಜೇರು ತುಲೆ ನಿಕ್ಲೆಗೆ ಓವ್ ಇಷ್ಟ ಆಪುಂಡು ಆ ಡ್ರೈ ಫ್ರೂಟ್ಸ್ ಪಾಂಡಾಂಡು ಒಂದೊಂಚೂರು ಫ್ರೈ ಆಯ್ಬಕ್ಕ ಒಂದೆನ್ ದೆತ್ತದು ಸಪ್ರೇಟ್ ದಿಯೋಡು ನಾನು ಒರಿದಿನ ತುಪ್ಪಗ್ ಏನು ಮುಲ್ಪ ತುರಿ ದಿತ್ತಿನಂಚಿಂದ ಕುಂಬುಡ ಪಾಡೊಂದುಲ್ಲೆ ತುರಿನಾಗ ಅವು ನೀರು ಬಿಟ್ಬಿಡು ಆ ನೀರ್ದ ಒಟ್ಟಿಗೆ ಪಾಡೋಡು ಕಪ್ಪುದ ಮೆಜರ್ಮೆಂಟ್ ಇಟ್ಟು ಪನ್ಪುನಾಂಡ 2 ಕಪ್ಪುದಾತು ತುರಿದಿನ ಕುಂಬುಡ ಉಂಡು ನೆಟ್ಟು ನನ್ನ ಗ್ಯಾಸ್ನ ಹದೋಟೆದಿದ್ದು ಒಂಜಿ 15-20 ನಿಮಿಷ ಅಂಡಲ ತಾಗುಣದು ಬೆಯ್ಯರೆಗ್ ಗ್ಯಾಸ್ನ ಫಾಸ್ಟ್ ಮಿನಿದು ಎರೆ ಪೋರ್ಚಿ ನೀರು ಪಕ್ಕನೆ ಆಜಿದು ಪೋಪುಣು ಬೊಕ್ಕನೆಕ್ ಬೇತೆ ನೀರ್ದಾಲ ಪಾಡೋಡುಂದಿಚ್ಚಿ ಐತನೇ ನೀರು ಬಿಟ್ಪುಣತೆ ಬೇಯರೆ ಅವೇ ಉಂಡು ನಡು ನಡುಟೋರ ಚೆಕ್ ಮಲ್ತಂಡ ಅಂಡ ಈತೆ ಮುಲ್ಪ ಒಂಜಿ 20 ನಿಮಿಷ ಅಂಡ್ ನೆತ್ತ ನೀರು ಪೂರ ಆಜೊಂದು ಬತ್ತಂಡು ನನ್ನ ನೆಕ್ ಸಕ್ಕರೆ ಪಾಡ್ಕ ಸಕ್ಕರೆ ಏನು ಮುಲ್ಪ ಅರ್ಧ ಕಪ್ಪುದಾತು ಪಾಡೊಂದುಲ್ಲೆ 2 ಕಪ್ಪು ತುರಿದಿನ ಕುಂಬುಡಗ್ ಅರ್ಧ ಕಪ್ಪುದಾತು ಸಕ್ಕರೆ ತೂಲೆ ನಿಕ್ಲಿ ಚೀಪೆ ಜಾಸ್ತಿ ಬೋಡ್ ಪಂದಾಂಡ ಒಂಜಿ ಚೂರು ಜಾಸ್ತಿ ಪಾಡೊಲ್ಲೆ ಇತ್ತೊಂದೇನು ಸರಿಟ್ ಮಿಕ್ಸ್ ಮಲ್ಪುಗ ಸಕ್ಕರೆ ನನ್ನ ನೆಟ್ ಮೆಲ್ಟ್ ಆವೋಡು ನಿಕಲ್ ತೂವೊಲಿ ಸಕ್ಕರೆ ಫುಲ್ ಮೆಲ್ಟ್ ಆದಂತೆ ನೀರು ಅಂಡು ನಾನೊಂದೇನು ಗಟ್ಟಿ ಆಯ್ರೆ ಗ್ಯಾಸನ್ ಬೋರ್ಡ್ ಅಂತ ಫಾಸ್ಟ್ ಇದು ಇಂಚೆನೆ ಕೈ ಬಿಡಂದೆ ತಿರ್ಗ ಒಂದು ಉಪ್ಪೋಡು ಒಂದಿತ್ತ ಒಂತ ಗಟ್ಟಿ ಒಂದು ಬತ್ತಂಡು ಇತ್ತ ನಿಕ್ಕೆ ಏನು ಮುಲ್ಪ ಒಂಜಿ ಚಮಚದಾತು ತುಪ್ಪ ಸೇರ್ಸೊಂದುಲ್ಲೆ ಮಲ್ಲ ಚಮಚಡು ತುಪ್ಪ ಹೊರನ್ನೇ ಪಾಡಿಚ್ಚಿ ಒಂದಂತೆ ಪಂಡಾಂಡು ಬೊಕ್ಕ ನಿಕ್ಕ ತುಪ್ಪದಲ್ಲ ಜಾಸ್ತಿ ಬೋಡ್ ಪಂದಿಚ್ಚಿ ಒಂಜಿ 2-3 ಚಮಚಯ್ಯ ಉಂಡು ಇನ್ನೊಂದು ಸರಿಟ್ ಮಿಕ್ಸ್ ಮಲ್ತೊಂಗ ಅಂಚನೆ ಅರ್ಧ ಚಮಚದಾತು ಏಲಕ್ಕಿನೊಂತೆ ಗುದುದು ಪಾಡೊಂದುಲ್ಲೆ ಏಲಕ್ಕಿದ ಪೊಡಿ ಇತ್ತಂಡ ಪೊಡಿಲ ಪಾಡೊಂದುಲ್ಲೆ ಇತ್ತೆ ನೆಕ್ಕೆನ್ ಕೂಡ ಒಂಜಿ ಚಮಚದಾತು ತುಪ್ಪ ಪಾಡೊಂದುಲ್ಲೆ ತುಪ್ಪದ ಫ್ಲೇವರ್ ಇಷ್ಟ ಇಜ್ಜಿ ಪಂದಾಂಡ ಒಂಜಿ ಚಮಚ ಕಮ್ಮಿ ಪಾಡೊಲ್ಲೆ ಫುಲ್ಲು ಡ್ರೈ ಆಯ್ಬೊಕ್ಕ ಲಾಸ್ಟ್ಗೆ ಫ್ರೈ ಮಲ್ದೀತಿನಂಚಿಂತ ಗೋಡಂಬಿ ಬೊಕ್ಕ ಬಾದಾಮ್ ಪಾಡೊಂದುಲ್ಲೆ ಹೊರ ಒಂದೇನು ಸರಿಟ್ ಮಿಕ್ಸ್ ಮಲ್ತೊಂಗ ಕಾಶಿ ಹಲ್ವಾ ಮಲ್ಪೆರೆ ಸುಲಭ ಅಣೊಂತೆ ಟೈಮ್ ಜಾಸ್ತಿ ತಾಗುಂಡು ಒಂಜಿ 40-45 ನಿಮಿಷ ಅಂಡಲ ಬೋರ್ಡ್ ಹಾಪುಂಡು ಇತ್ತೆ ನಮ್ಮ ಹಲ್ವಾ ರೆಡಿ ಅಂಡ್ ಈ ರೆಸಿಪಿ ನಿಕ್ಲಿಗೆ ಇಷ್ಟ ಅಂಡೆ ವಿಡಿಯೋಗೊಂಜಿ ಲೈಕ್ ಕೊರ್ಲಿ ಅಂಚನೆ ಪ್ಲೀಸ್ ಸಬ್ಸ್ಕ್ರೈಬ್ಲ ಮನ್ಪ್ಲೆ ನೆಕ್ಸ್ಟ್ ವಿಡಿಯೋ ತಿಕ್ವೆ ಬಾಯ್ ಬಾಯ್.